ಈ ಬಂಗುಡೆನೆ ದೊಂಬುಗುಲ ಮಲ್ಪೊಡೆ ಮೀನ್ ಇಪ್ಪು ನಾ ಬುಲಿಪೆರಾವ. ಓ ಮಾಮು ಕಲಿಂಡೆ ಮಾಮು ಲೆಜ್ಜಿ ಮಾಮಿ ಲೆಜ್ಜಿ ಪುಂಡಿ ಪಂಡವು ಆ ಪುಂಡಿ ಎತ್ತು ಮಲ್ಲಿಗೆಗಿಂತ ಬಲುವಂದ ನೀನು. Hi guys, welcome back to my YouTube channel. ಮಾತ ಎಂಚೊಲ್ಲಾರು? ಯಾನಿತ್ತೆ ಮೀನು ಕನಕ ಅನ್ಪೊಂದುಲ್ಲೆ. ತೂಕ ಮೀನು ಉಂಡಪ್ಪ ಅಂದು ಇನಿ ಮೀನು ಕಚ್ಪಂಟು ಮಸ್ತ್ ದಿನ ಆಂಡ್ ಮೀನು ತಿನ್ನೊಂದೆ. ಪೋದ್ಲ ಮೀನು ಪತ್ತೊಂದು ಬತ್ತೆ, ಬಂಗುಡೆ ಪತ್ತೊಂದು ಬತ್ತೆ. ಇಂಗ್ ಬಂಗುಡೆನ ಇಷ್ಟ ಜಾಸ್ತಿ. ಅರ್ಧ ಕಿಲೋ ಯಾവുಂಡು ಇಂಕ್ಲೆಗ್? ಅರ್ಧ ಕಿಲೋ ಪತ್ತೊಂದು ಬತ್ತೆ. ಬೊಕ್ಕ ಕಚ್ ಮನ್ಪೊಡು ಮಧ್ಯಾಹ್ನ. ಬೊಕ್ಕ ಫ್ರಿಜ್ ದೀಪೆ. ಮೀನು ಕನ್ನದೇನು ಮೇಲ್ಗೆ ಬರ್ತೀನಿ. ಒಂಜಿ ಕೊರ್ಪಿತ್ತೆ ತುಲ. ಮೀನದ ಕಾರ್ಬರ್ ಮಾತ. ಇಂದು ರಡ್ಡು ತಿಂಡಿ ಪತಂಬ ಇದೆ. ದಾದನ್ ಗೊತ್ತಿಜ್ಜಿ. ಅಂಗಡಿ ಇತ್ತೇನೆ ರಡ್ಡೆ ಪತಂಬತ್ತಿನ. ಅಪ್ಪ ಇಜ್ಜೇರು, ಅಂಚ ವಿಟ್ಲದಂಚಿ ಪೋತೇರು. ಅಂಚ ರಡ್ಡು ಪತಂದ ಇದೆ ಅಮ್ಮಗ್ಲೆಂಕ್ ಎಡ್ಡೆಂಟು ತೂಕ. ಸಮೋಸ ಲೆಕ್ಕೊಂಡು ವಾ ನಮ್ಮನೆದೆಲ್ಲ ಬರ್ಪು. ಒಂದು ಜೀರಾ ಯಾನೇಪಲ ಜಾಸ್ತಿ ಜೀರಾನೆ ಪರ್ಪುನೆ. ಇಂಕ್ ಒಂತ ಇಷ್ಟ ದಾಯನ್ ಗೊತ್ತಿಜ್ಜಿ. ಅದು ಕೋಲ್ಡ್ ಇಜ್ಜಿ. ಎಂಕ್ಲ ಮುನ್ನೆ ಮೂಲ್ಕುಲ್ದೆ ಬಲ ಕೋಪ. ಮೀನ್ಗ ಮೀನ್ ಬೋಡ. ನಮ್ಮ ಸ್ಕ್ರಿಪ್ಟ್ ಬರೆಕವ. ಕನ್ನಡ ಚಾನಲ್ಗೆ ವಿಡಿಯೋ ಮನ್ಪಂದೆ ಮಸ್ತ್ ದಿನ ಅಂಡ. ಈಗ ಸ್ಕ್ರಿಪ್ಟ್ ಬರೆಯೋಡು. ನಿಖಿಲ್ ಡೈರೆಕ್ಟ್ ಸ್ಕ್ರಿಪ್ಟ್ ಮತ್ತೆ ಇತ್ತನೆ ಕಡಪೊಡ್ಲೆ. ಇನ್ಸ್ಟಾಗ್ರಾಮ್ ರಂಜಿತಾ ಗೌಡ ಯೂಟ್ಯೂಬರ್ ಉಂಡು ಇನ್ಸ್ಟಾಡ್. ನಿಖಿಲ್ಡ ಓ ಅಂಡ ಲೆಡ್ಡೆ ಕತೆ ಇತ್ತಂಡ, I ಬೊಕ್ಕ ಸ್ಕಿಟ್ ಲೆಕ್ಕ ಇತ್ತಂಡ ಮತ್ತೆ ಎಂಕ್ ಕಡಪೊಡ್ಲೆ. ಕನ್ನಡ ಲಾವು ತುಳುಟ್ಲಾವು ಓಲಾಂಡಲ ತಿಕ್ಕನ ಲಾವು ಎಂಕ್ ಇನ್ಸ್ಟಾಡ್ ಕಡಪೊಡ್ಲೆ. ಯಾನ್ ಕತೆ ಇತ್ತಂಡಲ ಇನ್ನು ಸ್ಕ್ರಿಪ್ಟ್ ದ ಲೆಕ್ಕ ಮನ್ಪೆ. ಐಕ್ ಎಂಕ್ ಓ ಆಂಡಲ ಇಷ್ಟ ಅಂಡ ಮನ್ಪೆ. ನಿಖಿಲ್ ಕಡಪೊಡ್ಲೆ ತೂಕ. ಎಂಬೆಂತುಲಿ ಇಂದ ಮೋನೆದ ಕೀಜ ಚೀ ಇಂದ ತೂಲ ತಿನ್ಪುನಿ ಮಾತ್ರ ಮುಸುಂಟುವೆ ಕೀಜಿ ಕುಡ್ತೇಲ. ಏಪಲ ಕ್ಲೀನ್ ಇಪ್ಪುವ. ಇನಿ ಕುದಸಿ ನಾನ ಮೀನಂದು. ಇತ್ತೆ ಮೀನ್ ಕನದೇತಾ ಐನಿತ್ತೆ ಮೂರೊಡೊಂದು ತಿನ್ಯಾರೆ. ಇಕ್ ಏತ್ ತಿನ್ನುಂಡಲ ಇಕ್ ಬೊಡಿ ಪೋಯರೆ ಇಜ್ಜಿ. ಏನಲ್ಲ ಕತ್ತು ಇಂಕೋರಾಂಡಲ ಬೊಡಿ ಉಂಡು. ಇಂಜಕ್ಕಂಚತ್ತು ಅದಂಬೆ ತೂಲ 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 ನಿನ್ನ ತೂಪೆ. ಶೇಮ್ she ಮೋನೆದ ಕೀಜ. ಯಾನ್ ಪುಸ್ತಕ ಮುಟ್ಟಂದೆ ಏತ್ ದಿನ ಅಂಡ್. ಏಪನ ಒಂಜಿ ದಿನ ಸ್ಕ್ರಿಪ್ಟ್ ಬರೆದು ವಿಡಿಯೋ ಮಂತ್ ದೀತಿನ. ಎದ್ ಬೊಕ್ಕ ಟೈಮೇ ತಿಕ್ಕಿಜಿ ಇಂಕ್ ವಿಡಿಯೋ ಮನ್ಪೆರೆ. ಇತ್ತೆ ಒಂಜಿ ಸ್ಕ್ರಿಪ್ಟ್ ಒವಾಂಡಲ ಬರೆಯೋಡು, ಎಲ್ಲ ವಿಡಿಯೋ ಶೂಟ್ ಮನ್ಪೊಡು. ಐಕ್ ಓ ಸ್ಕ್ರಿಪ್ಟ್ ಬರೆಪುನ್ ಯೋಚನೆ ಅನ್ಪುಂಡು. ಯಾನ್ ಇಂಚೆನೆ ಏಪಲ ಸ್ಕ್ರಿಪ್ಟ್ ಬರೆದು ಬರೆದು ಬೊಕ್ಕ ಒಂಜಿ ಮೂವಿನೇ ಬರೆಪೆ ನಾನು. ಯಾನ್ ಮನಸ್ ಮಂತುಂಡ ಪದ್ಯ ಎಲ್ಲ ಬರೆವೆ. ಆಂಡ ಮನಸ್ ಮನ್ಪುಜಿ. ಬೊಕ ಯಾನ್ ಪದ್ಯ ಬರೆದು ಐನ್ ಏರ್ಲ ಪನ ಏರ್ ಯಾನೆ ಪನೊಡಾತೆ. ಯಾನ್ ಪದ್ಯ ಬರೆನಿ ಜಾಸ್ತಿ. ಯಾನ್ ಸ್ಕ್ರಿಪ್ಟ್ ಬರೆಪುನಿ ಮಾಮಿ ಮರ್ಮಲ್ ನಾನೆ. I ಬೊಕ್ಕ ಅವು ಅವು ಅಂಡ ಏತ್ಲ ತಿಕ್ಕುನ್ ಕಂಟೆಂಟ್. I ಬೊಕ್ಕ ಕಂಡನಿ ಬೊಡಿದಿನ ಓ ಸ್ಕಿಟ್ ಮನ್ಪೊಲಿ ಇಂದು ಯೋಚನೆ ಮಂತದ್ದು. ಬೊಕ್ಕ ಬರೆಪುನು ಒಂದೊಂದೇನೆ ಆಲೋಚನೆ ಮಂತದ್ದು. ಕೆಲವೊಂಜಿ ಮಾತ ಇಂಕ್ ಬೇತೆ ತಿಕ್ಕೊಂಡು ಈ ಫೇಸ್ಬುಕ್ ಕುರ್ದು. I ಬೊಕ್ಕ ಏರಾಂಡಲ ಸೆಂಡ್ ಮನ್ಪೇರು. ಐನ ಯಾನ್ ಇಂಕ್ ಮನ್ಪೆರೆ ಆ ಉಂದಾಂಡ ಮನ್ಪೈನ್. ಸ್ಕ್ರಿಪ್ಟ್ ಬಾರೆ ಬಾರೆದು ಅರ್ಧ ಪುಸ್ತಕ ಪೂರ ಮುಗಿದನ್. ಈತ ಮುಗಿದನ್ ಆತು. ಎನ್ನ ಮಂಡೆ ಕೊರಡು. ಯಾನ್ ಪೊಕ್ಕಡೆ ಬನ್ನಿ ಆತುದಾಲ ಮಂಡೆ ಇಜ್ಜೆಂಕ್. ಒಂಜೆ ಮಂಡೆ ಇಪ್ಪುನಿ. ಯಾನ್ ನಿಖಿಲ್ಡ ಪಾತೆರ್ದು ಸ್ಕ್ರಿಪ್ಟ್ ಬರೆಯರ್ ಉಂಡ ಒಲ ಗೊಬ್ಬೊಡತಿ. ಒಂಜಿ ರೂಪಾಯಿದ ಕಾಯಿನ್ ಉಂಡು ಮುಲು. ಐನ್ ಯಾನ್ ಪೇಜ್ ದಾಡಿ ಕ್ರೀದ್ ನಿಕ್ಲೆ ನೆನಪುಂಡ? ಎಲ್ಲಿ ನಮ್ಮ ಕಾಯಿನ್ ಮಾತ ಪುಸ್ತಕ ಇದೆ ಬೊಕ್ಕ ಪೆನ್ಸಿಲ್ ಗೀಚ್ ಪಾಡೊಂದಿತ್ತ. ಅವಾಗ ಈ ಮೇಟ್ ಅಚ್ಚಿ ಬರ್ಪೆದುಂಡ ಕಾಯಿನ್ the. ಎಲ್ಲೆಪ್ಪುನಗದ ಪೂರ ಎನ್ನನಾಗ ಬುಲಿಪೆರೆ ಬರ್ಪುನಿತ್ತ. ಇತ್ತ ಅಂಚೆ ಇಜ್ಜೆ ಪಂದ್ ಓ ಲೆಜ್ ಅಪ್ಪ ಪೂರ ಫ್ರೆಂಡ್ಸ್ ಪೂರ ಒಟ್ಟಿಗೆ ಇಪ್ಪೆದ, ಗೊಬ್ಬೆದ, ಓದೆದ, ಬರೆಪೆದ. ಒಂತೆ ಸ್ಕ್ರಿಪ್ಟ್ ಬರೆತೆ ಆಂಡ ಬೊಕ್ಕ ರಾತ್ರೆ ಬರೆಪೆ ಅಂದೆ ಪಂಡ. ಇತ್ತೆ ಇತ್ತೆ ವ್ಲಾಗ್ ಕಂಟಿನ್ಯೂ ಮನ್ಪೊಡತ. ಐಕ ನಮ್ಮ ಮನೆ ಲಕ್ ದೂರ ಪೋಯಿ ಸುರೂಪ. ಯಾನೆ ಕಣ್ ಮೀನ್ ಕಾನ ಇದೆ ತಾ. ಅವು ಫ್ರಿಜ್ ಇಡ್ ಶೋಕ್ ಜೈದುಂಡು ಈ ದೊಂಬುಗು. ಐಕಿತ್ತ ಐನ್ ಇತ್ತೆ ಲಕ್ಕ ಉಡ್ಬೋದು. I ಬೊಕ್ಕ ಐನ್ ಕ್ಲೀನಿಂಗ್ ಮಂತದ್ ಕಜಿಪ್ ಮನ್ಪೊಡು. ಬಲೆ ಪೋಯಿ ಕಜಿಪ್ ಮನ್ಕಾನಮ್ಮ. ಎಂಗ್ಲ ಪುಚ್ಚೆ ಒಂಜಿ ಲಕ್ಕದ ನಾನು ಇಜ್ಜಿ. ದಯಪಂಡ ಮೀನ್ ಕನ ಇದೆ. ಇತ್ತೆ ಐಕ್ ಮೂಲ್ ಜೈದಿನಿ. ಹಾ ಇತ್ತೆ ಬೊಕ್ಕ ನಾನು ಕ್ಲೀನಿಂಗ್ ಮನ್ಪೆರೆ ಉಟ್ಪುಜಿ. ಮೀನು ಬಡು ಬತ್ತ ನೋಡವು. ಅವಳೊಂಜಿ ಮಲ್ಲ ಗುಮ್ಮೆ ಜೈದಿನಿ. ಶೆಕೆಕ್ ಮೀನಾತ ಎಡ್ಡೆಪ್ಪುಜಿ ಆಂಡಲ ಕನ ಇದ್ದೆತ್ತ ಎಡ್ಡೆಂಡು ದಾನೆ ಮೀನು ಮೀನ್ದಲೆ ಕನೆ ಉಂಡು. ಅಂಡ ಈ ಮೀನನ್ನು ಪತ್ರ ಪಾಡೋಡತ್ತ ಇಪ್ಪೆ ಬಂಗುಡೆ ಜೊತೆದ ಲಕ್ಕಿನಿತ್ತೆ ಪುಚ್ಚೆಲ್ಲ ನಾಯಿಲ್ಲ ಮರಟ್ ನೇಲ್ಪಾಗ ಇಜನ ಬುಡಯ ಯಾನ್ ಪೊರ್ಲು ಕೊರ್ಪೆ ಪೆಟ್ಟು ಇಂದಾ ಬಂಗುಡೆ ತೂಲ ನಿನ್ನನೆ ತೂಪುಂಡವು. ಓ ಬಂಗುಡೆ ನೀನನೆ ತಿನೋಡೆ. ಸೊಕಿಜ್ಜ ಎಂಚ ಪಂಚ್ ಈತ್ ಮೀನುಂಡು ಎಂಕ್ಲೆ ಮೂರು ಜನಕ್ಕೆ ಉಂಡಿತ್ತು ಬೊಕ್ಕ ಎಂಕ್ಲ ಪುಚ್ಚೆಲೆಗ್ ನಾಯಿಲೆಗ್ ಸರಿ ಅವು ಒಂಜಿ ಒಂಜಿ ಕಿಲೋ ಕೊನತ್ ದೀವೊಡವು ಐಕ್ಲೆಗ್ ತಿನ್ಯಾರ. ಓಡಂಬೆ ಆಂದ್ ಬುಲಿಪೇರೆ ಮಾತ ಆವಾ ಮೀನ್ ಇಪ್ಪು ನಾ ಬುಲಿಪೇರೆ ಆವಾ ಖುಷಿ ಟಿಪ್ಪೊಡು ಮೀನ ಮೀನ್ ಕಾಜಿಪೊಂದು ಏರ್ಲ ಬರ್ರೆ ಬರ್ಲಿ ಪಾಡು ನಿಕ್ಲೆಗ್ ಮಾತೇರೆಗ್ಲ ಮಾತ್ರ ಕೈತಡೆ ಬರ್ರೆ ಅಲ್ಲಿ ಪೆಟ್ಟು ಬಡುಟ್ಟು ಓ ಪೋ. ಏನಾ ಏನ ಗೆಂಬೆ ಎಂಜಿನ ಏನಂಬೆ ಎಂಚಿನಂದು ಆತ ರಕ್ಕಸ ಬತ್ತದ ಗೋತು ನೈಕ್. ಈ ಬಂಗುಡೆ ನಾನು ದೊಂಬುಗುಲ ಮಲ್ಪೊಡೆ ಕೆಲವರೆ ಬಂಗುಡೆ ಕ್ಲೀನ್ ಮಾಡ್ತಾರಲ್ಲ ಗೊತ್ತಿಚ್ಚಿ ಎನ್ನಂಚಿನಕ್ಲೆ ಗತ್ತು ಕೆಲವು ಉಲ್ಲೇರಪ್ಪ ಚಾದಿಯರ ಆವನ್ನಕ್ಲ ಉಲ್ಲೇರು ಬಾರ್ಲ ಹಾಕೊಂಡು ಮೀನು ಕಿನ್ನಿ ಮೀನು ಬಂಗುಡೆದ ಕಿನ್ನಿ ಮೀನು ನಾಯಿಲು ರಪ್ಪ ಬಾಡಿ ಒಟ್ಟಿಗೆ ತಿಂದದ್ಲಾನ್ ಹುಚ್ಚಂತೆ ಲೇಟ್ ಅರಮನೆಯಂತೆ ಲೇಟ್ ಇತ್ತೆದ ಫಾಸ್ಟ್ ಇಲ್ಲ. ಬಂಗುಡೆ ಬೂತಾಯಿ ಮಾಂಜಿ ಮೂಲುಂಡು ಬಟ್ಟಲು ಗಂಜಿಗು ಸಾದಿ ಮಿಗಿದಾಂಡು ಕಡಲುಗು ಬೊಕ್ಕ ಗೊತ್ತಿಚ್ಚಿ ಆತೆ ಗೊತ್ತಿ ಈಗ ಮಾತ ಪದ್ಯದಲ್ಲ ಆತೆ ಗೊತ್ತಿ ರೆಡ್ ಲೈನ್ ಮಾತ್ರ. ಮೀನ್ ಕ್ಲೀನ್ ಮಂತದಾಂಡು ಪಿಂಕಿ ನನಗೆ ಹಚ್ಕೊಂತಗ ದಳವಂತ ಈಗ ಬಾಯಿ ಪಂಡ್ರೆ ಇಜ್ಜತ ಈಗ ಬಾಯಿ ಬುಲಿಪುನ್ ಮಾತು ಬಕ್ ಬಕ್ ಅಂಡ ಗೊತ್ತಾಪುಂಡು ಮಾತ ಪನ್ನ. ಗೈಸ್ ನಾನು ತೋಟಕ್ಕೆ ಬತ್ತೆ ದಾಯಿ ಪನ್ನಗೆ ದಾಯಲ್ಲಿ ಎನ್ನ ಗಾಡಿದವಳು ಅಮ್ಮನ ಮೊಬೈಲ್ ಒರಿದನ ಕನಾರ ಮುರನ್ನಿಕ್ಲೆ ಬಿಂಬುಲಿದ ಪೂತು ಪದಿತ್ತೆತಾ ಇದು ಬಿಂಬುಲಿ ಆತನು ಮತ್ತೆ ಆಯ್ನ ತಿನ್ನರ ಬರಲಿ ಜಾಸ್ತಿ ಈ ದೊಂಬುಗೆ ತಿನ್ನನ ಸೈತೆ ಪೋ. ನೆತ್ತ ಉಪ್ಪಾಡು ಪಾಡುವೆರು ಸೂಪರ್ ಅಪ್ಪ ಮಾತ್ರ ಮಸ್ತ್ ಟೈಮ್ ದಿಯರೆ ಅಪ್ಪಚಿಗೆ. ತುಲೆ ತುಲೆ ಅಬ್ಬಾ ಪುಲಿ ಈ ಪುಲಿ ನಾನು ಒಂಜಿ ರಡ್ಡು ತಿಂದೆ ಎಲ್ಲ ಲಕ್ಕರೆ ಇರಂದು ಬಚ್ಚಂಕ ಓ ವೇಸ್ಟ್ ಮನ್ಪೆರೆ ಅಲ್ಲಿ ಆತ ಮಲ್ಲೆಜ್ಜಿ ದಕ್ಕದ ಅಂದದ ನನ್ನ ದಾಲ ಮನ್ಪೆರೆ ಅಪ್ಚಿ. ಒಂದು ಸಲ ಒಡೆದ ಮನಸ್ಸನ್ನು ಸರಿ ಮಾಡಲು ಯಾರಿಂದಲೂ ಸಾಧ್ಯ ಇಲ್ಲ. ಯಾನ್ ಒಲ್ಪಾಡ್ದು ಓಡೆ ಪೋಂದುಲ್ಲೆ ಎಂಕೆ ಗೊತ್ತಾ ಒಂದು ಐಕ್ಲ ನೆಕ್ಲ ಲಿಂಕೇಜ್ ಪಕ್ಕಡೆ ಕಾಮಿಡಿ ಪೋಯ್ ನಮ್ಮ ಅಲ್ವಾ ಪೂರ ತಾರಿದ ಉಂಡ it ಕಲಿ ಮೂರ್ವಿರ್ ಆರ್ ಕಲಿ ತಾರಿಜ್ಜೆರ ಏರ್ಲ ತೋಜ್ಜೆರ್ ತೋಟು ಓ ಮಾಮು ಕಲಿಂಡೆ ಮಾಮೂಲೆಜ್ಜಿ ಮಾಮಿಲೆಜ್ಜಿ ಓಪೆ ಅನಿಟ್ಲಡೆ ಎನ್ನ ಮೀಂದ ಕಚ್ಪೋ ಆಂಡ್ ನನ ನಮಕ್ ಪುಂಡಿ ಬೇಯ್ಪೇರುಂಡು ಬೊಕ್ಕ ಪುಂಡಿ ಪಂಡ ಅವು ಆ ಪುಂಡಿ ಎತ್ತು ನಾನು ಅವು ಮಾತ ಬೇಯ್ಪೋಜಿ ತೊಂದರ್ದ ಕರಟ್ ಅಡ್ಡೆ ಮನ್ಪೋತ ಪುಂಡಿ ಅವು ಪುಂಡಿ ಮಲ್ಲಿಗೆ ಆತನೆ ಎಂಕ್ಲ ದೈಟ್ ಒಂಜಟ್ಟಿ ಅವು ಮಾತ್ರ ಕೊಯ್ಂಡ ಒಂತೆ ಮೋಡು ಮಸ್ತ್ ಇತ್ತು ಒಂಜಿ ಚೆಂಡು ದಾತ್ ಮಾತ ತಿಕ್ಕಿದ್ದು ಈ ಸರ್ತಿ ಅವು ಸೈದುಂದ ಮುಗ್ಗು ಈತ ಮಲ್ಲಿಗೆ ಕಂಡು ಮಲ್ಲಿಗೆ ಕಟ್ಟರೆ ಬಾರದ ಬಲ್ಲ ಉಂಡು ಅಮ್ಮ ಬಾರದಲ್ಲ ಉಂಡು ಮಲ್ಲಿಗೆ ಕಟ್ಟಾರೆ ಮಲ್ಲಿಗೆ ಕಟ್ಟಾರಲ್ಲ ಮರ ತೋಟ ಮಲ್ಲಿಗೆ ಏಪಲಾಪನಮ್ಮ ಈ ಮಲ್ಲಿಗೆ ತೂನ ಗೋಪಾದ್ಯ ನೆನಪಾಪು ಗೊತ್ತುಂಡ ಪನ್ಪುಜಿ ನಿಕ್ಲು ಎನ್ನ ಸೊರಕ್ಕೆ ಏನಾರ ಒಂದು ಸೇವಂತಿ ಸೇವಂತಿ ನನ್ನಾಸೆ ಎಲೆಯಲ್ಲಿ ಗಮ್ಮಂತಿಯೇ ಸೇವಂತಿ. ಸೇವಂತಿಯೇ ನನ್ನಾಸೆ ಎಲೆಯಲ್ಲಿ ಗಮ್ಮಂತಿಯೇ, ಮಲ್ಲಿಗೆಗಿಂತ ಬಲುವಂದ ನೀನು, ಶ್ರೀಗಂಧಕ್ಕಿಂತ ಸೌಗಂಧ ನೀನು, ಜನ್ಮ ಜನ್ಮದ ಪ್ರೀತಿಗೆ ನನ್ನ ಮೆಚ್ಚಿನ ಹಾಡಿದು. ಸೇವಂತಿ ಸೇವಂತಿ ನನ್ನ ಎಲೆಯಲ್ಲಿ ಗಮ್ಮಂತಿಯೇ. ಪಿಂಕಿ, ಬಿಸಲಡ್ ಮೀನುಂಡು ಗೊತ್ತಾ ನಿಕ್ಕ? ಈ ಓಡೆ ಹೋಗಿ ಬರ್ತೀನಿ. ನಿನ್ನ ಫ್ರೆಂಡ್ನೆಲ್ಲ ಅಡೆನಾ? ಬಾರಿ ಪೋಪಾ ಅಡೆ ಬಿಡಿ ಕಟಾಡೋಣಿ. ನಾನು ಒಟ್ಟಿಗೆ ಎಂಚಲ ಆವ್, ಒಟ್ಟಿಗೆ ಎಂಚಲ ದೀವೊಲಿ ಪನ್ನಾಗ ತಾಂಡು ಮಾತ್ರ ಓಡೆ ಅಂಡಲ್ಲ. ಈ ಮಲ್ಲಿಗೆ ದಿಯೊಂದು ಉಂಡ ಕರೆಕ್ಟ್ ಒಂಜಿ ಚೂರು ಪೋನಾಗ ಪೂರ ತಾಲುಂಡು. ಅವು ಕಟ್ಟಿನ ಸ್ಟೈಲ್ ಅಂಚುಂಡು. ಬರ್ಪುಂಡು ಕಟ್ಟಾರ ಅಂಡ ಒಂಜಿ ಬಲ್ಲು ಸಾರಿ ಇಜ್ಜಿ. ನಲಿಪೆರೆ ಬರನ್ನಾಗ ಸ್ಟೇಜ್ ಡೊಂಕು ಅನ್ಲಿಕ್ಕ. ಬೇಗ ಪೋಯಿ, ಬೇಗ ಪೋಯಿ. ಬೆಂಗಳೂರು ಇಚ್ಚಿಸಿ ಜನ ಚೌರಿ ಮೀ. ಪುಂಡಿ ಮನ್ಪೆರೆ ಬಂದಪುರ ಮಾಜದ್ದಿತ್ತೆ ಎಲ್ಲೆಲ್ಲ ಮನ್ಪು. ಪುಂಡಿಗೆ ತೊಂದರದ ಕರೆಕ್ಟ್ ನೀರ್ ದಿತ್ತು ಬೆಚ್ಚಾರೆ. ಒಂಜಿ ನಿಮಿಷ ಎನ್ನ ಪುಂಡಿ ಮಾತ ಮಂತ್ ನೆಗ್ದಿದಾದಿಪ್ಪುಂಡು ತುಲೆ ಆಂಟ. ಹೌದು, ಪುಂಡಿ ಪೂರ ಬೇಯರೆ ದೀತೆ. ನಾನು ಎಟೆಲ್ಲ ತಿನ್ಪಣತ್ತ ಬೇಯೋಡು. ಮುಚ್ಚಿದೀವಿ. ಹಾ, ನಮ್ಮ ನಾನು ಒಂಜಿ ಕಾಲ್ ಗಂಟೆ ಪುಂಡಿ ರೆಡಿ ಅಪ್ಪ. ಅದರ ಸೂಬತ್ತವಡು ಖಾಲಿ ದಿಕ್ಕಿಯಲ್ಲಿ ನತ್ತ.